ನಮ್ಮ ಕುಡ್ಲ ಟಾಕೀಸ್ನಲ್ಲಿ ಬಿಡುಗಡೆಯಾದ ಹೊಸ ಚಲನ ಚಿತ್ರ ಪೆಪ್ಪರೆರೆ ಪೆರೆರೆಯ ಫಸ್ಟ್ ಡೇ ಫಸ್ಟ್ ಶೋದಲ್ಲಿ ಕೇಳಿದಂತಹ ಪ್ರಶ್ನೆಗಳಿಗೆ ಸರಿ ಉತ್ತರವನ್ನು ನೀಡಿದ ಸ್ಪರ್ಧಾ ವಿಜೇತರಿಗೆ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ನಿನ್ನೆ ನಡೆಯಿತು. ಸಿನಿಮಾದ ಕುರಿತು ಕೇಳಲಾದ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಕಳುಹಿಸಿದ ವಿಜೇತರನ್ನ ಡ್ರಾ ಮೂಲಕ ಆಯ್ಕೆ ಮಾಡಿ ಬಹುಮಾನವನ್ನ ವಿತರಣೆ ಮಾಡಲಾಯಿತು. ಇದೇ ವೇಳೆ ನಮ್ಮ ಕುಡ್ಲ ಟಾಕೀಸ್ ಮೂಲಕ ಮೊದಲ ಚಿತ್ರ ಪೆಪ್ಪರೆರೆ ಪೆರೆರೆರೆ ಸಿನಿಮಾವನ್ನ ಮನೆ ಮನೆಗೆ ತಲುಪಿಸುವಲ್ಲಿ ಮಹತ್ತರ ಕೆಲಸ ಮಾಡಿದ ಜಿಲ್ಲೆಯ ಕೇಬಲ್ ನೆಟ್ವರ್ಕ್ ಆಪರೇಟರ್ಗಳಿಗೆ ಸನ್ಮಾನ ನಡೆಯಿತು. ಸಮಾರಂಭದಲ್ಲಿ ಚಿತ್ರ ನಿರ್ದೇಶಕ ನಿರ್ಮಾಪಕರಾದ ವಿಜಯ್ ಕುಮಾರ್ ಕುಡಿಯಲ್ಬೈಲ್, ಅನಿವಾಸಿ ಉದ್ಯಮಿ ಚಿತ್ರ ನಿರ್ಮಾಪಕ ಹರೀಶ್ ಶೇರಿಗರ್, ಚಿತ್ರ ನಿರ್ಮಾಪಕರಾದ ಪ್ರಕಾಶ್ ಪಾಂಡೇಶ್ವರ, ಕಿಶೋರ್ ಡಿ ಶೆಟ್ಟಿ, ಪೆಪ್ಪರೆರೆ ಪೆರೆರೆಯ ಚಿತ್ರ ನಿರ್ದೇಶಕ ನಟ ಶೋಭರಾಜ್ ಪಾವೂರು, ವಿ4 ಪಾಲುದಾರ ಐಸಿಟಿವಿಯ ಕೇಬಲ್ ಆಪರೇಟರ್ ಶ್ರೀನಿವಾಸ ಕಿಣಿ, ನಮ್ಮ ಕುಡ್ಲದ ನಿರ್ದೇಶಕರಾದ ಲೀಲಕ್ಷಬಿ ಕರ್ಕೇರ, ಸಿಇಒ ಕದ್ರಿ ನವನೀತ ಶೆಟ್ಟಿ ಸೇರಿದಂತೆ ಇನ್ನಿತರರು ಉಪಸ್ಥಿತರಿದ್ದರು. Double 8-673-15575 85-500-96157 741124-9674 94482-58137 9806-39774 97438-85659. ಕೆಲವೊಂಜಿ ಕಡೆಟ್ ನಮಕ್ ಟಾಕೀಸ್ದ ಕೊರತೆ ಉಂಡು. ಈ ಕೊರತೆಯನ್ನು ಒಂಜಿ ಸಾಧ್ಯತೆ ಉಂಡು. ನನ್ನ ಒಂಜಿ ಮಾರ್ಗೆಲ್ಡು ಒಂಜಿ ಪ್ರಯತ್ನ ತುಳು ಚಿತ್ರರಂಗನ ಒರಿಪಾವನ ಪ್ರಯತ್ನ ನಮ್ಮ ಕುಡ್ಲ ಮಲ್ದ ಸಮಸ್ತ ತುಳು ಪ್ರೇಕ್ಷಕರನ್ನ ಅಂಚನೆ ಕಲಾವಿದರನ್ನ ನಿರ್ದೇಶಕರನ್ನ ನಿರ್ಮಾಪಕರನ್ನ ಬೆಂಬಲ ನಮ್ಮ ಕುಡ್ಲಗ್ ಬೋಡು ಅವಲ ಸಾಧ್ಯ ಇಜ್ಜಿಂದಿಜ್ಜಿ ಅವಲ ಒಂಜಿ ವಿಷಯ ಆರಂಭಡು ಕುಡ್ಲಗ್ ಫಸ್ಟ್ ರಿಕ್ಷಾದ ಗ್ಯಾಸ್ ಬನ್ನ ಪೂರ ಪೋಡಿ ಅಂತಾರೆ. ಇಂಜಿ ನಾನು ಬಂಡ ರಿಕ್ಷಾದ ಗ್ಯಾಸ್ ರಿಕ್ಷಾಗೆ ತಿಕ್ಕಾಂಡು ನಂಡ ರಿಕ್ಷಾ ಪುಡ ಉಂಡು ಅವು ಒಂದು ಪೂರ ಕಾರ್ ಗ್ಯಾಸ್ ತಿಕ್ಕಾಂಡ ಇನ್ನು ಬ್ಯಾಂಗ್ಳೂರು ಆವಡು ಒಲ್ಲ ರೆಗ್ಯುಲರ್ ಅದಾತ ಅಂಚಿನ ಒವ್ವೆ ಒಂಜಿ ಸಾಧ್ಯತೆ ಇಲ್ಲ. ಆರಂಭಡು ಒಂಚೂರು ಅನುಮಾನ ಉಪ್ಪು ಅತ್ತು ಹಿನ್ನಡೆ ಉಪ್ಪು ಪೂರ ಉಪ್ಪು ಬಟ್ ಅವೇನು ಪೊಲ್ತುದು ದುಂಪೋದು ನಮ್ಮ ಕುಡ್ಲ ಟಾಕೀಸ್ ತುಳು ಚಿತ್ರರಂಗದ ಚಿತ್ರಮಂದಿರದ ಸಮಸ್ಯೆನ ದೂರ ಮಲ್ಪಡು ಅಂಚಿನ ಹೆಚ್ಚಿನ ಸಿನಿಮಾಲ್ ನೆಟ್ಟು ಪ್ರಸಾರ ಮಾಡಿ ಎಡ್ಡೆಡ್ಡೆ ಸಿನಿಮಾಲನ್ನು ತೂಪನಂಚಿನ ಅವಕಾಶ ತುಳು ಪ್ರೇಕ್ಷಕರಿಗೆ ತಿಕ್ಕಡಂದು ಈ ಸಂದರ್ಭಡು ಪಂಡ್ರೆ ನಾನು ಇಷ್ಟಪಡಬೆ. ಎನ್ನ ಸಿನಿಮಾಲ್ನ ಅತ್ತಂಡ ಇಂಡಸ್ಟ್ರಿದ ಉಲಾಯಿ ಪುನಃ ಹೆಂಗೆ ಕಾವಂದನ ಕುಡೊಂಜಿ ಡೈರೆಕ್ಟರ್ನ ಸಿನಿಮಾಲ್ನ ತೂಪಿನಾಯ ಒರಿಯ ಆಡಿಯನ್ಸ್ ಹಾಗೋಸ್ಕರ ನಮ್ಮ ಇರುವೆಲ್ಲ ಸೇರಿದು ಬೇಲೆ ಮಲ್ಪೊಡ ನಂಚಿನ ಅನಿವಾರ್ಯತೆ ನಮ್ಮ ಏನು ಉಲ್ಲ ಮಲ್ಪೊಡೆ ನಮ್ಮ ಬೊಕ್ಕ ನಮ್ಮ ಒಂದು ಆವಡು ಒಂದು ಮಲ್ಪೋಡು ಒಂದು ಇಂಚ ನಮ್ಮ ತುಳು ಭಾಷೆ ನಮ್ಮ ಅಂಚ ನಮ್ಮ ಇಂದೊಂದು ಹೊಸತ್ತು ಮಲ್ಪೋಡು ಅಂಚ ಇಂಚ ಅಂದು ಪಂಪಿನವು ಖಾಲಿ ಬಾಯಿಗಳಕ್ಕೆ ಬಿಕ್ಕಲ ಸೀಮಿತ ಒಂದೆ ಮನಸ್ಸುಗಳ ಮೆದುಳುಗಳ ಈ ವಿಷಯಗಳು ಇಂಚಿನ ಪಸರಂದ ಅಂಡ ಖಂಡಿತ ನನ್ನಲ ಹೊಸ ಹೊಸ ಯೋಜನೆಲು ತುಳು ಚಿತ್ರರಂಗಗೂ ಸೃಷ್ಟಿ ಆವು ಒಂದು ಪಂಪಿನಂಚಿನ ಎನ್ನಲ ಒಂಜಿ ಸೃಷ್ಟಿ ಆವಡು ಪಂಪಿನಂಚಿನ ಒಂಜಿ ಆಸೆ ನನ್ನಲ್ಲ ತಿಂಗಳಿಗೆ ಎಂಕಲಂಚಿನ ಒಂಜಿ ಪ್ರೊಡ್ಯೂಸರ್ನಗಳಿಗೆ ಸಿನಿಮಾ ಮಲ್ಪರೆ ಒಂಜಿ ಧೈರ್ಯ ಬರ್ಪುಂಡು ದಯಪಂಡಿತ ಈ ಒಂದು ಸುರುತ ಈ ಒಂಜಿ ಕಾನ್ಸೆಪ್ಟನ್ನು ತೂದು ಮಾತಾಡಿಗಳು ಒಂಜಿ ಉಮೇದು ಬರ್ಪಿನ ಒಂಜಿ ಚಾನ್ಸಸ್ ಉಂಡು. ಅಂಚದು ಪುನಃ ಖಂಡಿತ ಬರಲ ಲೀಲಾಕ್ಷಕಕ್ಕೆ ಅಂಚನೆ ಎಂಕಲ್ನ ಎನ್ನ ಮಿತ್ರೆ ನವನೀತ್ ಕದ್ರಿ ಮಗುಲು ಸೇರೊಂದು ಮಲ್ತಿನ ಈ ಒಂಜಿ ಕಾನ್ಸೆಪ್ಟ್ ನಿಜವಾದ್ಲ ಬಾರಿ ಎಡ್ಡೆ ಬೈದನು ಬರು ಬತ್ತಂಡ ಇಂಗ್ಲಿಗಳ ಈ ಪ್ರೊಡ್ಯೂಸರ್ನಗಳಿಗಳ ಎಡ್ಡೆ ಆವು ಪನ್ಪಿನ ಒಂಜಿ ನಿರೀಕ್ಷೆ ಮಾತೆಲ್ಲ ಒಲ್ಲೇರು ಎಲ್ಲೇ ಬಜೆಟ್ ಪಿಕ್ಚರ್ ಎಂಕ್ಲು ಮನ್ಪುನು ಎಂಕ್ಲ ತಾಕ ತಾತೆ ಒಪ್ಪುನು ಜಾಸ್ತಿ ಪಾಡಿನ ಎಂಕ್ಲೆ ಮೂಲ ಕಾಸು ದೇಪಾರೆ ಖಂಡಿತವಾದ್ಲ ಸಾಧ್ಯ ಹೆಚ್ಚು ಅಂಚ ದಯಮಂತದ್ದು ಇದು ಮಸ್ತ್ ಜನ ಪ್ರಾಯದಕ್ಲೆಗ್ಲ ನಮ್ಮ ಏತೋ ವರ್ಷ ಇಂಚೆಲ್ಲ ಪ್ರಾಯದಕ್ಲೆಗೆ ಥಿಯೇಟ್ರಿಗೆ ಬರಂದೆ ಏತೋ ಇಲ್ಲಡೆ ಕುಲುಂಗುಲಿರು ಕೂಲು ಪತ್ತೊಂದು ಬಟ್ ವೀಲ್ ಚೇರ್ಡ್ ಇಂಚಿಂತಕ್ಲೆ ಪೂರ ಈ ನಮ್ಮ ಕುಳ್ಳದಕ್ಲು ನಿಜವಾದ್ಲ ಒಂಜಿ ಮಸ್ತ್ ಎಡ್ಡೆ ಒಂಜಿ ಬೇಲೆ ಮಂತೇರು ಅಕ್ಲಿ ನಿಜವಾದ್ಲ ಎನ್ನ ಒಂಜಿ ಎಂಚಿನ ಅನ್ಪೇರು ಒಂಜಿ ಎಡ್ಡೆ ಒಂಜಿ ಬೇಲೆ ನಮ್ಮ ಕುಳ್ಳದಕ್ಲ ಆತೆ ತಗೊಂಡು ಎನ್ನ ಇಲ್ಲದಾಗೈತಲ್ಲಕ್ಲ ಒಂಜಿ ಪ್ರಾಯದ ಒಂಜಿ ಪುಂಜ ಉಂಡು 6 ಲಕ್ಷ ಕೊಡೆ ತೂತೇರು ಪಿಕ್ಚರ್ನ ಮಸ್ತ್ ವರ್ಷ ಅಂಡು ಭಾಗಶಃ ಈ ಪಿಕ್ಚರ್ ತು ಒಂದೆ ಯಾವೊಂಜಿ ಪಿಕ್ಚರ್ ತು ಮಗ ಬಂಡೇರು ಬಾರಿ ಸೋಕಾತ ಅವು ನಿಜವಾದ್ಲ ಬಾರಿ ಒಂಜಿ ಖುಷಿತ ವಿಷಯ.
ದುಮ್ಮುಡು ನಿಂಚೆ ಫಂಕ್ಷನ್ ಒಂಜಿ ಮಲ್ತೊಂದು ಉಪ್ಪುಂದಾಗಿ ಒಂಜಿ ಕೋಲ ಅವಡು ಜಾತ್ರೆ ಅವಡು ಇಂಚಿನಾಗ ಪೂರ ಜನ ಒಂಜಿ ಇಲ್ಲ ಬರ್ ನಿಂತೇರು ಆ ಟೈಮ್ ಉಂಡು ಎಂಚಿನ ಆಪುಂಡು ಮಂಡ ದೇ ಇಸ್ ಇಂಟ್ರಾಕ್ಷನ್ ಕಷ್ಟ ಸುಖ ಅರ್ಥ ಆಪುಂಡು ಹೊರೆ ಅಟ್ ದ ಸೇಮ್ ಟೈಮ್ ಯು ಆರ್ ಎಂಜಾಯಿಂಗ್ ಎಸ್ಪೆಷಲಿ ಯು ಕ್ಯಾನ್ ಗಿವ್ ದ್ಯಾಟ್ ಸಬ್ಜೆಕ್ಟ್ ಟು ದ ಚಿಲ್ಡ್ರನ್ ಜೋಕ್ಲು ಐಟಿ ಇಂಪ್ರೂವ್ಮೆಂಟ್ ಅವಲಿ ದಯಪಂಡ ಇತ್ತೆ ಎಂಕಲ್ನ ಕಲ್ಚರ್ದ ವಿಷಯ ಜೋಕ್ಲೆಗೆ ದಾಲ ಗೊತ್ತಿಗೆ ಈರ್ಪೋಲೆ ಅಮ್ಮ ಯಾನ್ ಬರ್ಪಿಸಿ ಅನ್ಪೆರತ್ತ ಸೊ ದ್ಯಾಟ್ ಹ್ಯಾಪನ್ಸ್ ಬಟ್ ಯಾನ್ ಪಂಪಿಂಚಿನ ಅವರ್ ಕಸ್ಟಮರ್ಸ್ ಆರ್ ಗೋಯಿಂಗ್ ಟು ಸಪೋರ್ಟ್ ಅಸ್ ವಿ ಆರ್ ಗೋಯಿಂಗ್ ಟು ಸಪೋರ್ಟ್ ಯು ಯು ಆರ್ ಗೋಯಿಂಗ್ ಟು ಸಪೋರ್ಟ್ ದೆಮ್ ದಟ್ ಈಸ್ ದ ಚೈನ್ ವಾಟ್ ವಿ ಆರ್ ಹ್ಯಾವಿಂಗ್ ಆ್ಯಂಡ್ ವಿ ಆರ್ ದೇರ್ ವಿತ್ ಯು ದಟ್ಸ್ ಆಲ್ ಐ ವಾಂಟ್ ಟು ಟೆಲ್. ಪಿಕ್ಚರ್ ಮಲ್ತದ ರಿಲೀಸ್ ಆವಡು ಪಂದಾಂಡಾಗ ಆಯ್ತಾ ನಮ್ಮ ಮಾರ್ಕೆಟಿಂಗ್ ಕಾಸು ಉಪ್ಪುಜಿ ಹೆಚ್ಚಿನಕಲಿಗೆ ಗೊತ್ತುಪ್ಪುಜಿ ಪಿಕ್ಚರ್ ಆಯ್ಬೇಕು ಅನ್ನೋ ಪಿಕ್ಚರ್ ರೆಡಿ ಆಂಡ್ ಓಕೆ ನಾನು ರಿಲೀಸ್ ಉಂದು ರಿಲೀಸ್ಗೆ ಐದು ಜಾಸ್ತಿ ಖರ್ಚು ಎಕ್ಸೆಪ್ಟ್ ಕನ್ನಡ ಪೂರ ಡಬಲ್ ಖರ್ಚು ತುಳುಡ್ಲ ಆತ ಖರ್ಚು ಮಲ್ಪಡಾಪುಂಡು ಥಿಯೇಟ್ರ್ ಒಂದು ನಮ್ಮ ಕುಡ್ಲಾಡ ಅಕುಲೇ ಮಾರ್ಕೆಟಿಂಗ್ ಮಲ್ಪೇರು ಅಕುಲೆ ಅಕಲ್ನ ಪೂರ ಮೀಡಿಯಾದ ಥ್ರೂ ಐ ಪಬ್ಲಿಸಿಟಿ ಮಲ್ಪೇರು ಒಂಜಿ ಎಲ್ಲ ನಾನು ಇದು ಬನೋಯ್ತಾರೆ ನನ್ನ ತಿಂಗಳು ಒಂಜಿ ಪಿಕ್ಚರ್ ಒಂದು ತಿಂಗಳು ನಡಪುಂಡು ಬಟ್ ನನ್ನ ಆಸೆ ಪ್ರತಿ ವಾರಡ್ಲ ನಿಕ್ಲ ಚಾನಲ್ಡು ಹೊಸ ಹೊಸ ಪಿಕ್ಚರ್ ಬರೋಡು ತಿಂಗಳು 4 ಪಿಕ್ಚರ್ ಬರೋಡು ಅಂಚಿನ ಮುಟ್ಟ ಬೆಳೆಯೋಡು ಪಂಡದು ಯಾನ್ ದೇವಡ ನಟನ್ವೆ ಒಂದೇ ಖಾಲಿ ಎಂಕಲ್ ಒಂಜಿ ಕಮರ್ಷಿಯಲ್ ಥಿಂಕ್ ಮನ್ಪಂದೆ ಒಂಜಿ ಫಿಲ್ಮ್ ಮನ್ಪುನಾಗ ಆಕಲ್ದ ವಾಟ್ ಟೈಪ್ ಆಲೋಚನೆ ಮನ್ಪೇರು ಬಂದಾಂಡ ಒಂದು ಖಾಲಿ ಎಂಕಲ್ ಬಿಸ್ನೆಸ್ಗೆ ಮನ್ಪುನತ್ತು ಉನ್ನೇನು ಜನಕಲ್ ತೂವೋಡು ಅನ್ಪಿನ ದೃಷ್ಟಿಕೋನ ಮನ್ಪುನು ಅಂಡ್ ಅವಿನ ರೀಚ್ ಮನ್ಪೇರ ಆಪುಜಿ ಒಂಜಿ ಐನ್ ಥಿಯೇಟರ್ ಸಾಧಾರಣ ಒಂಜಿ ಜಾಸ್ತಿ ಒಂಜಿ ವಾರ ತುಂಡ ಒಂಜಿ 4-5 ಸಾವಿರ ಜನ ತೂವೇರು ಅಂಡ ಬಾಕಿ ದಕ್ಕಲ್ ಪೂರ ಸೊ ಈ ಮುಖಾಂತರ ತೂಪಿನ ಅಂಡ ಒಂಜೇ ದಿನಾಟ್ ಎತ್ತೋ ಲಕ್ಷ ಜನಕಲಿಗೆ ರೀಚ್ ಆಪುಂಡು ಎತ್ತೋ ಜನತ ಆಶೀರ್ವಾದ ತಿಕ್ಕೊಂಡು ಸೊ ಎತ್ತೋ ಜನಕ್ಕೂ ಕೂಡ ಆತು ಫಿಲ್ಮ್ ಮನ್ಪುಗ ಬಂದ ಅವಕಾಶ ತಿಕ್ಕೊಂಡು ಇದಕ್ಕೆ ನಮ್ಮ ಮಾತಿರಲ್ಲ ಯಾನ್ ಕಲಾವಿದೆ ಒಂದು ಫಿಲ್ಮ್ ದಕ್ಕಲಿಗೆ ಆತು ನಮ್ಮ ಕೇಬಲ್ ಆಪ್ರೇಟರ್ಸ್ನಕ್ಕೆಲ್ಲ ಇಲ್ಲ ಹೋಗ ಪ್ರತಿ ಒಂಜಿ ಇಲ್ಲಕ್ಲ ನಮಗೆ ಅನ್ನೋಸ್ ಅನ್ಪುಗ ಪ್ರತಿ ಒಂಜಿ ಇಲ್ಲಾಟ್ಲ ಒಂದು ಎಂತಾರ್ಪಾಗ ಅದಕ್ಕೊಂದೊಂಜಿ ನಮ್ಮ ತುಳು ಭಾಷೆ ಕೊರ್ಪಿನ ಒಂಜಿ ಮಲ್ಲ ಸೇವೆ ಒಂದು